Hi, hello, ನಮಸ್ತೆ. ನಿಕುಲ್ ತೂವೊಂದುಲ್ಲರ್ ವಿಜಯ ಲಾಕ್ಸ್ ಬೆದ್ರ. ಬೊಕ್ಕ ಮಾತೆರೆಗ್ಲ ನಮಸ್ಕಾರ. ಅಂಚನೆ ಇನಿ ಪುಟ್ಟುದಿನ ಜೋಕ್ಲೆಗ್ ಮಾತೆರೆಗ್ಲ ಹ್ಯಾಪಿ ಬರ್ತ್ಡೇ. ಬೊಕ್ಕ ಇನಿ ಮದ್ಮೆತಿನ ದಿನತಕ್ಲೆಗ್ ಮಾತೆರೆಗ್ಲ ಹ್ಯಾಪಿ ಆನಿವರ್ಸರಿ. ಬೊಕ್ಕ ಪ್ರಾಯದಕುಲು ಮಾತ ಎಂಚ ಉಲ್ಲರ್? ಜೋಕುಲು ಮಾತ ಶಾಲೆ ಪೋವೊಂದುಲ್ಲರ? ಶಾಲೆ ರಜೆ ತಿಕ್ಕೊರ್ತೆರ? ಎಂಚಿನ ಕತೆ? ಮೂಲು ಮಾತ ಬರ್ಸ ಬಾರಿ ಜೋರುಂಡು. ನಿಕ್ಲೆ ಊರುಡು ಪೂರ ಎಂಚ ಉಂಡು? ಬೊಕ್ಕ ಮಾತೆರೆಗ್ಲ ಒಂಜಿ ಇನಿತ ವಿಡಿಯೋ ಹೆಲ್ಪ್ ಆಪಿನಲ್ಕ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ದಾದ ವಿಡಿಯೋ ಪನ್ನಗ, ನಂಕ್ ಕೈಕಾರ್ ಬೇನೆ, ಗಂಟು ಬೇನೆ, ಗ್ಯಾಸ್ಟ್ರಿಕ್ ಇಂಚ ಪೂರ ಸಮಸ್ಯೆ ಇತ್ತಿನಕ್ಲೆಗ್ ಉಂದೊಂಜಿ ರೆಮಿಡಿ ಮಲ್ತೊಂದುಲ್ಲೆ. ಬೊಕ್ಕ ಮಾತೆರೆಗ್ಲ ಎನ್ನ ವಿಡಿಯೋ ಇಷ್ಟ ಆಪುಂಡು ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಈ ವಿಡಿಯೋ ಅಂತೂ ಮಾತೆರೆಗ್ಲ ನಿಕುಲು ಶೇರ್ ಮಲ್ಪೊಡೆ. ದಾಯೆಂದ್ ಪನ್ನಗ, ಪ್ರತಿ ಒರಿಯಗ್ಲ ಒಂದೊಂಜಿ ಯೂಸ್ಫುಲ್ ವಿಡಿಯೋ. ಅಂಚ ಇನಿ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ದಾದ ಗೊತ್ತುಂಡೆ? ಈ ಮರಿಯಲೊಡು ನಂಕ್ ಒಂಜಿ ಬೋಡುತ್ತಿನ ವಿಡಿಯೋ. ಅಂಚನೆ ಬಿಪಿ, ಶುಗರ್ ಮಾತ ಇತ್ತಿನಕ್ಲು ಉಂದೆನ್ ಮಲ್ಪೊಡೆ. ಅಂಚ ಇನಿ ಒಂಜಿ ಸಂಕ್ರಮಣದ ಒಂಜಿ ದಿನ. ಇನಿ ಸಂಕ್ರಾಂದಿದ ಮಾತೆರೆಗ್ಲ ಶುಭಾಶಯ. ಅಂಚ ಇನಿ ಸಂಕ್ರಾಂದಿದ ಒಂಜಿ ಪೂಜೆ ಪೂರ ಆಂಡ್. ಪೂಜೆ ಪೂರ ಆದ್ ಇನಿ ಒಂಜಿ ರೆಮಿಡಿ ಮಲ್ಪುಗ ಅಂದಾಜ್. ಈ ರೆಮಿಡಿಗ್ ಮುಖ್ಯವಾದ ದಾದ ಬೋಡು ಗೊತ್ತುಂಡೆ? ಈ ರೆಮಿಡಿಗ್ ನಂಕ್ ಮಸ್ತ್ ಖರ್ಚು ಪೂರ ದಾಲ ಇಜ್ಜಿ. ಅಂಚ ಉಂದೊಂಜಿ ಸಿಂಪಲ್ ಆಯಿನ ರೆಮಿಡಿ. ಒಂಜಿ ಬೆಂಡೆಕಾಯಿ ಗೊತ್ತುಂಡತೆ? ಬೆಂಡೆಕಾಯಿ, ಒಂಜಿ ನಾಲ್ ಬೆಂಡೆಕಾಯಿ ಪತೊಂಬರೊಡು. ನಾಲ್ ಬೆಂಡೆಕಾಯಿ ಪತೊಂಬತ್ತದು ತೂಲೆ, ಈ ರೀತಿ ಒಂಜಿ ನಾಲ್ ಸೀಳು ಮಲ್ಪೊಡು. ಒಂಜಿ ಬೆಂಡೆನ ನಾಲ್ ಸೀಳು ಮಲ್ಪೊಡು. ನಾಲ್ ಸೀಳು ಮಲ್ತದ, ನಾಲ್ ಬೆಂಡೆ, ನಾಲ್ ಬೆಂಡೆ ನಾಲ್ ಸೀಳು ಮಲ್ಪೊಡು. ಅವು ನೀರು ತಾಗಿಸತ್ಗ್ ತೂಲೆ, ಒಂಜಿ ನೋಳಿ ಬರ್ಪುಂಡು ಐಟ್. ಈ ನೋಳಿದ ಅಂಶ ನಂಕ್ ನೀರಿಗೆ ಬುಡೋಡು. ಈ ನೋಳಿದ ಅಂಶನು ಯಾನ್ ಒಂದು ನೀರುಡು ಒರ ಪಾಡಿಯೆ. ಅಂಚಾದ ಅವು ಅಂಚ ನೋಳಿ ಬತ್ತುಂಡು ತೂಲೆ. ಅಂಚ ಫಸ್ಟ್ಗೆ ನಮ ದೆಕ್ಕುದು ಕನತುದು ಅವೆನ್ ಕಟ್ ಮಲ್ಪುನು. ಅಂಚಾದ್ ಕಡೆ ದೆತ್ತುದು ಕಟ್ ಮಲ್ಪೊಡು. ನಾಲ್ ಸೀಳ್ ಮಲ್ತುದು ಇಂಚಿನ ಒಂಜಿ ತೋಪುಗು ನಮ್ಮ ಉಂದೆನ್ ಪಾಡೊನೊಡು. ಈ ನಾಲ್ ಸೀಳ್ ಮಲ್ದಿನ ನಾಲ್ ಬೆಂಡೆನ್ ಈ ತೋಪುಡು ಪಾಡ್ದು, ನಮ ಈ ತೋಪುಗು ಪಾಡೊಡು. ನಾಲೆನ್ಲ ಪಾಡ್ದು ಐಕ್ ನಮ ಒಂಜಿ ನೀರು, ನೀರು ನಮ್ಮ ಏತ್ ಜನ ಉಲ್ಲ ಅಂಚ ಲೆಕ್ಕ. ಇತ್ತೆ ಒರಿಯಗಂಡ ಒಂಜೇ ಲೋಟ ಪಾಡ್ದು ದಿಂಡ ಯಾವು. ಬೊಕ್ಕ ರಡ್ಡ್ ಜನಕ್ಕಂಡ ರಡ್ಡ್ ಲೋಟ, ಮೂಜಿ ಜನಕ್ಕಂಡ ಮೂಜಿ ಲೋಟ, ನಾಲ್ ಜನಕ್ಕಂಡ ನಾಲ್ ಲೋಟ, ಅತ್ತಂಡ ಐನ್ ಜನ ಇತ್ತಿನ ಐನ್ ಲೋಟ. ಅಂಚ ಜನತ ಲೆಕ್ಕ ಒರಿಯರೆಗ್ ಒಂಜೊಂಜಿ ಲೋಟ ಪಾಡ್ದು ದೀವೊಡು. ಪಾಡ್ದು ದೀದ್ ಒಂಜಿ ಮುಚ್ಚಳ ಮುಚ್ಚೊಡು. ಒಂಜಿ ಮುಚ್ಚಳ ಮುಚ್ಚಿದ್ ಒಂಜಿ ಐಕ್ ಲೋಟದ ಒಂಜಿ ಕಂಕನೆ ಪಾಡ್ದು ದೀವೊಡು. ಈ ಮುಚ್ಚಳ ಮುಚ್ಚಿಯೆ ನೆಕ್ಕ್ ಒಂಜಿ ಲೋಟ ಕಂಕನೆ ದೀಕ ನೆಕ್ಕ್. ದಾಯೆ ಗೊತ್ತುಂಡು? ಉಂದು ರಾತ್ರೆಡ್ ನಮ ಜೆಪ್ಪುನಗ ಒಂಜಿ ಮಲ್ಪುನಂಚಿನ ಬೇಲೆ. ರಾತ್ರೆಡ್ ಜೆಪ್ಪುನಗ ಈ ಲೋಟೆ ಕಂಕನೆ ಪಹ ನೆತ್ತ ಮೇಲ್ ದೀಂಡ, ದೆಕ್ಕುದು ಲೋಟೆ ಕಂಕನೆ ದೀಂಡ, ಮನದಾನಿ ಕಾಂಡೆ ಲಕ್ಕುದು ಉಂದೆನ್ ದೆತ್ತುದು ತೂಲೆ. ಅಪಗ ಉಂದು ಇಂಚ ಉಪ್ಪುಂಡು. ಇತ್ತೆ ಮನದಾನಿ ಕಾಂಡೆ ಉಂದು ದೆಪ್ಪುನಗ ಇಂಚ ಉಪ್ಪುಂಡು. ನೆತ್ತ ನೋಳಿ ಮಾತ ಬುಡ್ದು ಇಪ್ಪುಂಡು. ಉಂದೆನ್ ನಮ ಒರ ಅಂಚಿ ಇಂಚಿ ಲೋಟೆಗ್ ಪಾಡೊಡು. ತೂಲೆ, ಒಂತೆ ನೋಳಿ ಲೆಕ್ಕ ಗೊತ್ತಾಪುಂಡತೆ? ಒಂತೆ ನೋಳಿ ಲೆಕ್ಕ ಆಪುಂಡು. ಉಂದೆನ್ ಅಂಚಿಂಚಿ ಮಲ್ಪೊಡು ನಮ. ಸರಿ ಇಟ್ಟು ಅಂಚಿಂಚಿ ಮಲ್ತುದು ನಂಕ್ ಅವೆನ್ ನಮ ಪರೋಡು. ಕೂಲಿ ದೆಕ್ಕಂದೆ ಪರ್ಪರ ಅತ್ತ ಕೂಲಿ ದೆಕ್ಕುದು ಪರ್ಪರ, ಅವು ನಿಕ್ಲೆಗ್ ಡಿಪೆಂಡ್ ಆಯ್ನ. ಇತ್ತೆ ಕೂಲಿ ದೆಕ್ಕುದು ಪರ್ಪಿನಕುಲು ಆಂಡಲ ಕೂಲಿ ದೆಕ್ಕುದು ಬತ್ತುದು ಅವೆನ್ ಒಂಜಿ ಲೋಟ ಪರೋಡು. ಪರ್ದಾಯ್ನಿ ನಂಕ್ ಈ ಜೀರ್ಣ ಶಕ್ತಿಗ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು, ಮಸ್ತ್. ಬೊಕ್ಕ ಉಂದುಂಡತೆ, ವಾರೊಡು 3 ದಿನ ಮಲ್ಪೊಡು. ವಾ ದಿನ ನಿಕುಲು ಮಲ್ಪುವರ ಆ ದಿನ ಮಲ್ಪುಲೆ. ವಾರೊಡು 3 ದಿನ ಮಲ್ಪೊಡು, ದಿನಾಲ ಬೊಡ್ಚಿ. ವಾರೊಡು 3 ದಿನ. ಅಂಚನೆ ಒಂಜಿ ತಿಂಗೊಲು ಮಲ್ಪುನಗ ಐತ ನಿಕ್ಲೆಗ್ ಎಡ್ಡೆ ಹಾಳು ಪೂರ ಗೊತ್ತಾಪುಂಡು. ಪನ್ನಗ ನಿಕ್ಲೆಗ್ ಎಂಚಿನ ಸಮಸ್ಯೆ ಇತ್ತುಂಡಲ ಐಟ್ ಹೆಚ್ಚು ಕಡಿಮೆ ನಿಕ್ಲೆಗ್ ಗೊತ್ತಾಪುಂಡು. ಈ ಉಬ್ಬೆಸದಕ್ಲೆಗ್ಲ ಪರೋಲಿ. ಆಂಡ ಪರ್ದಾನಗ ನಿಕ್ಲೆಗ್ ಜಾಸ್ತಿ ಆಂಡ ಬೊಡ್ಚಿ, ಬೊಕ್ಕ ಕಮ್ಮಿ ಆಂಡಂದಾಂಡ ಕಂಟಿನ್ಯೂ ಮಲ್ಪುಲೆ, ಎಡ್ಡೆ ಆಪುಂಡು. ನನೊಂಜಿ ಎಡ್ಡೆ ವಿಡಿಯೋ.